ಮಾತೆರೆಗ್ಲ ಸಲ್ಮೇಲೋ ಅಂಡ್ ವೆಲ್ಕಮ್ ಬ್ಯಾಕ್ ಟು ಅಮ್ಮಸ್ ಕಿಚನ್. ಇನ್ನಿದು ಸ್ಪೆಷಲ್ ದಾದ ಪಂಡ ಬೂತಾಯಿ ಸಾರ್ ಮಲ್ತಂದ್ರೆ ಲಾಸ್ಟ್ ಟೈಮ್ ಒಂಜನ್ ಬೂತಾಯಿ ಪುಳಿ ಮುಂಚಿದ ವಿಡಿಯೋ ಪಾಡ್ದಿತ್ತೆ ಏರ್ ಮಾತಾತೋತು ಜರ ತೂಲೆ ಆಯ್ತ ಲಿಂಕ್ ನ ಡಿಸ್ಕ್ರಿಪ್ಷನ್ ಪಾಡುವೆ. ಸೊ ಬಲ್ಲೆ ನಮ್ಮ ಬೂತಾಯಿ ಸಾರ್ ಎಂಚ ಮಲ್ಪುನದ್ದು ತೂಕ ಸುರುಕು ಮಲ್ಪ ಇರುವ ಉದ್ದ ಮುಂಚಿಗೆ ತಂದ್ರೆ ಅವನ್ ಎಡ್ಡೆ ಫ್ರೈ ಮಲ್ಪಡು. ಅವೇನು ಫ್ರೈ ಮಲ್ತಾ ಇವಕ್ಕ ಒಂಜಿ ಮುಷ್ಟಿದಾತ ಕೊತ್ತಂಬರಿ, ಒಂಜಿ ಸ್ಪೂನ್ ಜೀರಿಗೆ, ಬೊಕ್ಕ ಚೂರು ಎಡೆ ಮುಂಚಿ ಚೂರು ಸಾಸಿವೆ ಬೊಕ್ಕ ಒಂಚೂರು ಓಮ ಪಾಡ್ದು ಫ್ರೈ ಮಲ್ಪಡು. ಬೊಕ್ಕ ಕಡೆಯರ ಪಾಡ್ನಾಗ ಒಂಜಿ ಈರುಳ್ಳಿ, ಒಂಜಿ ಅರ್ಧ ಲಿಂಬೆದಾತು ಮಲ್ಲ ಪುಳಿ, ಬೊಕ್ಕ ಮೂಜಿನಾಲೆ ಸಳ್ದು ಬೆಳ್ಳುಳ್ಳಿ ಬೊಕ್ಕ ಚೂರು ಅರಸಿನ ಬೊಕ್ಕ ಅರ್ಧ ಗಡಿ ತಾರಾಯಿ ಪಾಡ್ದು ಕಡೆಯೋಡು. ಮಸಾಲೆ ಕಡೆ ಒಂದಿತ್ತಿಲಕ್ಕನೆ ಮುಲ್ಪ ಮೂಜಿನಾಲ ಕಾಯಿ ಮುಂಚಿ ಬೊಕ್ಕ ಒಂಜಿ ಕಿನ್ನ ತೊಂಡು ಶುಂಠಿನ ಮೂರ್ದು ದೀತೆರ ಮಸಾಲೆ ಸಣ್ಣ ಗ್ರೈಂಡ್ ಮಲ್ತಿ ಬೊಕ್ಕ ಐಕೆ ಏತ್ ಬೋಡತ್ ನೀರ್ ಪಾಡ್ದು ಬೊಕ್ಕ ರುಚಿಕ್ ಬೋಡ ಏನಂತ ಉಪ್ಪು ಪಾಡ್ದು ಕೊದ್ದೆರೆಗೆ ದೀರಿ. ಸಾರ್ ಎಡ್ಡೆಡು ಕೊದ್ದೆರೆ ಸುರು ಅನಾಗ ಒಂಜೆ ಸಳ್ ಬೇಸೊಪ್ಪನ್ಲ ಕಟ್ ಮಲ್ತಿ ಪಾಡ್ಲಿ ದಾಯಕ್ ಪಂಡ ಬೂತಾಯಿ ಮೀನ್ ಚೂರು ಮಸ್ತ್ ವಾಸನೆ ಐಕೆ ಚೂರು ಎಡ್ಡೆ ಪರಿಮಳ ಬರಡ ಅಂದ ಬೊಕ್ಕ ನಮ್ಮ ಕ್ಲೀನ್ ಮಲ್ದೀತಿನ ಮೀನನ್ನ ಪಾಡ್ಲಿ. ಮೀನ್ ಪಾಡಿ ಬೊಕ್ಕ ಕೈಲ್ ಪಾಡ್ರೆ ಪೋಚಿ ಜಸ್ಟ್ ವರ ಒಂಜಿ ಸುತ್ತು ಅಲಜಾದ ಬಿಡ್ಲೆ ಕೈಲ್ ಪಾಡ್ನ ಮೀನ್ ಪುರ ತುಂಡ ಆಪಿನ ಚಾನ್ಸಸ್ ಉಪ್ಪುಂಡು. ಆಹಾ ಕೊಡಕ್ಕೆನೆ ಬೂತಾಯಿ ಮೀನ್ ಸಾರ್ ರೆಡಿ ಆತಣ ಯಾನಿತ ಟೇಸ್ಟ್ ಮಲ್ತ್ ಪಂಡ್ಪೆ ಎಂಚ ಆತಣ ಅಂದ ಉಪ್ಪು ಪುಳಿ ಖಾರ ಪೂರ ಕರೆಕ್ಟ್ ಉಂಡು ಅಂದ್. ಸೊ ನಿಕ್ಲೆಗ್ ಈ ರೆಸಿಪಿ ಇಷ್ಟ ಆತನಂದು ಎನ್ವೆ ಇಷ್ಟ ಆತನ ಪ್ಲೀಸ್ ಲೈಕ್ ಶೇರ್ ಆ್ಯಂಡ್ ಏರ್ ಮಾತ್ರ ಸಬ್ಸ್ಕ್ರೈಬ್ ಮಲ್ಪಂದೆ ತೊಂದಿಲ್ಲರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನ ತಿಕ್ಕ ಕೂಡ ಒಂಜಿ ಎಡ್ಡೆ ರೆಸಿಪಿ ದೊಟ್ಟಿಗೆ. ಅಂಟಿಲ್ ದೆನ್ ಟೇಕ್ ಕೇರ್, ಬಾಯ್ ಬಾಯ್.